ಲೆಂಕಲ್ನ ಬನ್ನ ಲೇಟ್ ಆಡು ಜೋರು ಎಂಕುಲು ಅಣ್ಣನ ಮಗಲ್ಲ ಮದ್ಮೇನಿ ಪೋಂದುಲ್ಲ ಆನೆಯವರ ನಿಕ್ಷಯದೊಂದು ಪಟ ಪಾಡ್ದೆ ಅಲ್ಲಿಗೆ ಮದ್ಮೆ ಪೊನ್ನಂತ ತೊಚ್ಪಾವೆ ಅಲ್ಲೇ ಪೋಯಿ ಪಿದಾಡಿಯ ಸಿಂಪಲ್ ಅದು ಪಿದಾಡಿಯ ಮಗಲ್ ಮೈತನನ ಹಾಕಲ್ ಮೈತನನ ಬುಡೆದ್ದಿ ಜೋಕುಲು ಪೂರ ಬೈದೇರು ಮೆಗ್ದಿ ಜೋಕುಲು ಪೂರ ಬೊಮ್ಮೆ ಹಿಡ್ದು ಬೈದೇರು ಈಗ ಯೂಟ್ಯೂಬ್ ಮಾಲ್ತು ಕೊಡ್ತು ನನ್ನ ಮೈತನನ ಮಗಲ್ ಪಂಡ ಇಪ್ಪಾಡು ದೊಡ್ಡಮ್ಮನಿ ಪಾಡು ಒಂದು ಇಪ್ಪುಲೆ ಯಾನು ಪಂಡ ಪೊಕ್ಕಡೆಂದು ಪಾಡ್ದು ಎಂಕ ಈತು ಸಬ್ಸ್ಕ್ರೈಬರ್ ನಾಕಲ್ ಈತ್ ರೀಚ್ ಆಪಂದು ಯಾನು ಎನ್ನೀಜಿ ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಎಂಕ ಈ ಸಬ್ಸ್ಕ್ರೈಬರ್ ನಾಕಲ್ ಒಂಬ ಸಾರ ಜನ ಮುಟ್ಟ ಆವೊಂದುಲ್ಲೇರು ಮಸ್ತ್ ಖುಷಿ ಆವೊಂದುಂಡು ಅಂಚೆನೆ ಎನ್ನ ಸಬ್ಸ್ಕ್ರೈಬರ್ ನಾಕಲ್ ಒಂದು ದೇವೇರ್ಲಕ್ಕ ಅಂದು ಯಾನು ಎನ್ನುವೆ ಮಸ್ತ್ ಪ್ಲೀಸ್ ಫ್ರೆಂಡ್ಸ್ ಎಂಕ ಈತ್ ಸಬ್ಸ್ಕ್ರೈಬರ್ ನಾಕಲ್ ಮಗ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಪೂರ ಮಲ್ಪುಲೆ ಲೈಕ್ ಕಮ್ಮಿ ಆಪುಂಡು ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಮಲ್ಲೆ ನಮ್ಮ ಮದ್ಮೆ ಪೋಯಿ ಎಂತುಲ ಇಲ್ಲೇ ಬಾಲೆ ಒಂಜಿ ಎಂಕ್ ಯೂಟ್ಯೂಬ್ ಮಾಲ್ತು ಕೊಡ್ತುನು ಅಂಚ ಇಲ್ಲಿ ಕಾಜಿ ಪೂರ ಅಂತ ದೀತೆ ಹೊಂತ ಕಾಜಿ ದೀತೆ ಅಕ್ಕ ಒಂಜಿ ಮಾಲ್ಲ ಒಂದು ಮುದ್ದಂಟೆ ಕರಿಯಾನಿ ಇತ್ತು ಸಿಂಪಲ್ ಬಿದಾರ್ದು ಹೆಚ್ಚ ಬಿದಾರ್ದು ಕೆಜಿ ಅಂಚ ಒಂದೊಂಥರ ನೆಟ್ ಕಪ್ಪು ತೋಜುಂಡು ಸಾರಿ ಇನ್ನೊಂಥರ ನೇರಲ್ ಕಲ್ಲರ್ ಸಾರಿ ಎಂಗೆ ಇಷ್ಟ ಈ ಕಲ್ಲರ್ ಅಂಚ ಹೂಯಿ ನಮ್ಮ ಬಂದ ಅಲ್ಪ ಪೂರ ತೂಕ ಎಂಚ ಮದಿಮಾಲು ಪೂರ ಎಂಚ ತೋಜೋಲು ಪೂರ ತೂಕ ಕೊಡ ಮದ್ರಿಂಗೆಲ್ಲ ಪೋತ ಒಂಚೂರು ಡ್ಯಾನ್ಸ್ದು ಒಂಚೂರು ನೆಟ್ ಪಾಡ್ದು ಮದ್ರಿಂಗದ ಪೂರ ಪಾಡ್ದುಜಿ ಅಂಡ್ ಅಲ್ಪ ಇಡೀ ದಿನ ಒಂದು ಬುದ್ಧ ಒಂದು ಇರ್ತೇವೆ ಕಾಪಿರೈಟ್ ಊರಿನೊಂದು ಬೋರ್ಡ್ಗೆ ಹಾಕೊಂಡು ಪಾಡ್ದು ಉಪ್ಪ ಹೆಣ್ಣಿನ ಹಾಪನೊಂದು ಗೊತ್ತು ಉಜ್ಜಿ ಮಲ್ಲಿ ಪೋಯಿ ಅಲ್ಪ Latatian ide Alla rumal mamalak konto kuto Erna
ಅಲ್ಲೇ ನೆರಪಿ ಏನಾದ್ರು ಗೊತ್ತಾ ಅಂತ ಸಲ ಸ್ಟಾರ್ಟಿಂಗ್ ಐನ್ಸಾರ ಬೇಕು ಬೇಕೇ ಬೇಕು ఈ మండే చనుకో ఈ పాటు నీరు వైపు నీరు వైపు